ಒಂದು ಪೆತ್ತ ತಾನೇ ಉಂಡಮ್ಮ ಸತ್ಯ ಏಪ ಕಂಜುವಾಡು ಒಂದು ವಾರನಾ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನೀನು ಬಯ್ಯನ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಯಾನೀತು ದೂರ ಪೋಂದುಲ್ಲ ಪಂಡ ಸಿದ್ದಗಟ್ಟೆಗೆ ಪೋಂದುಲ್ಲ ಒಂಜಿ ಚಪ್ಪಲ್ ದೇತು ನೋಡು ಒಂದು ಏನಾಡು ಉಂಡು ಚಪ್ಪಲ್ ಒಂಜಿ ಮೂಜಿ ನಾಲ್ ಅಂಡ್ ಅವು ಪರತ 9 ಮಸ್ತ್ ಟೈಮ್ ಆಂಡ್ ಚಪ್ಪಲ್ ದೇತುನಂದೆ ಐಕ್ ಚಪ್ಪಲ್ ದೇತೊಂಡು ನಾನು ಪೋಂದುಲ್ಲೆ ಐದು ಬೊಕ್ಕ ಮೀಶೋಡು ದೇತು ನನ್ನ ವಾಚ್ ಒಂದು ಐತೆ ಬೆಲ್ಟ್ ಉಂಡದ ಅವಾತ ಎಡ್ಡೆಜ್ಜಿ ಜಾರುಂಡು ಐಕ್ ನೆನ್ನಿತ್ತೆ ಬೇತೆ ಬೆಲ್ಟ್ ಪಾಡ್ರೆ ಅಪ್ಪಣ ಅನ್ಕೇ ನೋಡು ಗೈಸ್ ನಾನು ಈ ಚಪ್ಪಲ್ ದೇತೊಂದಿನಿ ಎಡ್ಡೆಂಡು ಸೋಕುಂಡು ಎಂಕಿಂಚಿನ ಇಷ್ಟ 299 300 ತುಂಬ 250 ತಿಕ್ಕೇದು ಮಾರ ಈ ಚಪ್ಪಲ್ ಜಾಸ್ತಿ ಆಯ್ತು ಶೋಕುಂಡತಿ ನಾನು ಒಂದೇ ಟೈಮ್ ನೆನ್ನೆ ಬಾಳೊಂದು ಒಪ್ಪೆ ದೂರ ಪೇಂಟಿಗೆ ಫೋನಾಗಲ್ಲ ಕೇಳ್ಕೊಂಬಲ್ಲ ಹಾಯ್ ಹಲೋ ನಾನು ವಿಜಯ್ ಇದ್ದೀನಿ ಮುನ್ನ ಮೇನೊಂಜಿ ಕೆಬಿ ಕಲಾಡ ಒಂದೇ ಪುಣೆ ಕೊಂಚ ಮರ್ದು ಬನ್ನೆ ಗೈಸ್ ಇನ್ನು ನೆಕ್ಸ್ಟ್ ಡೇ ಯಾನ್ ಕನ್ನಡಗೆ ವಿಡಿಯೋ ಶೂಟ್ ಮಾಡ್ದು ಒಂದಿತ್ತೆ ಆತನಾಗ ಎನ್ನಮ್ಮ ತುರೇತ ಪಾಯಸ ಮನ್ಪೊಡು ಒಂದು 3 ಒಂದಿತ್ತೇರು ಐಕ್ ತುರೇತ ಪಾಯಸ ಗೊತ್ತಿಜ್ಜಿ ಎಂಚಾಪುನೊಂದು ಇನಿಮಿಟ ತಿಂತಿಜಿ ಆ್ಯಂಡ್ ಇಂಚಾನ ಮನ್ಪುಗೊಂಜಿ ನಾರ್ಮಲ್ ಅದು ಏಪಲ್ ನಮ್ಮ ಪಾಯಸ ಬಾಕಿದ ಮತ್ತು ಇಂಚ ಮನ್ಪು ಅಂಚೆನೆ ಮನ್ಪೆ ತೂಕ ಇಂಚಾಪುನೊಂದು ನಾನು ತಿಂತಿಜಿ ಇನಿಮಿಟ ತುರೇತ ಪಾಯಸ ಒಲ ಒಂಜಿ ಟೆಂಪಲ್ಡ್ ಮತ ವನ ಸಿಕ್ಕುಂಡದ ಅಲ್ಪ ಮತ ಮನ್ಪೇರು ತೂರೆತ ಪಾಯಸ ಅಂಡ ಇಲ್ಲಾಡ್ ಮಲ್ತಿ ಈಜಿ ಗೊತ್ತಿಜ್ಜಿ ಎಂಚಾಪುನೊಂದು ಅಂಡಲ್ಲ ಗೋಡಂಬಿಲ ದ್ರಾಕ್ಷಿಲೆಜ್ಜಿನ ಪಾಯಸ ಅಪ್ಪುಜ ಆಪುಂಡು ದಾಲಾಪುಜಿ ಗೈಸ್ ತೂರೆಪುಣ ಇಂಚ ತುರಿದಿತ್ತೆ ತೂಕ ಮನ್ಪು ಯಾನಿತರ ಅಪ್ಪ ಪಾಯಸ ರೆಡಿ ಮನ್ಪೆ ಅಂಡ ರೆಸಿಪಿ ನಿಕ್ಲೆ ತೂಕ ಹೋಜಿ ಇದೇ ಬಂದು ಎಡ್ಡೆ ಐಜಿಂದ ತೂಕ ಫಸ್ಟ್ ಟೈಮ್ ಮಲ್ತದೆ ಎಂಚಾಪುನ ತೂಕ ಆಯ್ತು ಬೊಕ್ಕ ನಿಕ್ಲೆ ಪಂಡಲ ರೆಸಿಪಿ ಶೇರ್ ಮನ್ಪೆ ಶೇರ್ ಮಂತಿಚಿಂದ ನಿಕ್ಲ ನಾರ್ಮಲ್ ಅದು ಎಂಚ ಪಾಯಸ ಮನ್ಪರ ಐಕೆ ತುರೆ ಪಾದ ಮನ್ಪುಲಿ ಗೈಸ್ ನಮ್ಮ ಪಾಯಸ ರೆಡಿ ಆಗ್ತದೆ ತೂಕ ಎಂಚ ಅಮ್ಮನ ಪೊಟ್ಟು ಪಾಯಸ ಎಡ್ಡೆಂಡಿ ಅಮ್ಮ ಪಾಯಸ ಬಾಯಿಗೆ ತುರೆ ತಿಕ್ಕೊಂಡು ಅಂಡಲ ಎಂಕಿಷ್ಟೇಜ್ ಪಾಯಸ ತಿನ್ನೀರಿ ಗೈಸ್ ಹಿಂಗೊಂಚು ಕೊಳೆದ ವೀಡಿಯೋ ಕಮೆಂಟ್ ಪಾಡ್ದಿತ್ತೇರಿ ಇಲ್ಲದ ಪೆತ್ತ ತೂಪಲೆ ಬಂದು ಮಸ್ತಾತಿ ತೂಪದೆ ಇದೆಲ್ಲ ಎಕ್ಸ್ಟ್ರಾ ಆ್ಯಡ್ ಆತಿಜಿ ಪೆತ್ತ ಮೂಜಿ ಇಲ್ಲ ತುಂಬ ದಿನಸಿನ ಮೂಜಿ ಎಪ್ಪಂದು ಸೋಕು ತಿಂದದು ಜೇದ ತುಲೆ ಗೈಸ್ ಈ ಪೆತ್ತ ತನೆ ಉಂಡು ಆದಿಪ್ಪೋಡು ಗೊತ್ತಿಜ್ಜಿ ಸಾರಿ ಅವಳ ಡೌಟು ಉಂಡು ಗೊತ್ತಿಜ್ಜಿ ದೇವಂಡ ಡಾಕ್ಟರ್ ಚೆಕ್ ಮನ್ಪದಿಜ್ಜ ಇಂಜೆಕ್ಷನ್ ಕೊಡ್ದು 3 ತಾರೀಕು ಗೊರ್ಂಬ ತಿಂಗೋಲ ಬರ್ತದೆ ನಾನು ತಾನೇ ಇತ್ತುಂಡ ಒಂಜು 2 ಕಂಜಿ ಪಾಡು ತೂಕ ದಾದಾಪು ಬಂದು ನಮ್ಮ ಇಲ್ಲಗು ನ್ಯೂ ಮೆಂಬರ್ ಆ್ಯಡ್ ಆಪೇರ ಇಚ್ಚ ಗೊತ್ತಿಜ್ಜಿ ನೂದೆಟ್ಟು 80% ನಾವು ತಾನೇ ಉಂಡು ನೂದೆಕ್ ನೂದಿಜ್ಜಿ ಈ ಅಂಡ ಮಾತ್ರ ಪಾಪ ಹಾಲಂತೆ ಜೋರು ಆಯಾ ಎಡ್ಲ ಜೋರು ಈ ಪಾಪ ಎನ್ನ ಲೆಕ್ಕ ಇರಲ್ಲ ಬಾ ಕಂಜಿ ಪಾಡ್ನೊಂದು ಯಾನು ವೆಯ್ಟ್ ಮಂತೊಂದುಲ್ಲೆ ಅವಳ ಪೊನ್ನು ಕಂಜಿಗೋಸ್ಕರ ವೆಯ್ಟ್ ಮಂತೊಂದುಲ್ಲದೆ ಮಣ್ಣೆ ಎಂಕ್ಲೆಲ್ಲ ಪೊನ್ನು ಕಂಜಿ ಪಾಡ ಅಂದರೆ ಏತೋ ವರ್ಷ ಉಂಡು ಆನು ಕಂಜಿ ಪಾಡು ನಿಕ್ಲಂಜಿ ಬ್ಲೆಸ್ ಮನ್ಪ್ಲೆ ಪೆತ್ತಾಗ್ಲ ಅಮ್ಮ ಓಮ್ಮ ಬೆತ್ತಾಡ್ದೆಟ್ಟು ಪೆರಂಗಾಯ ಆತನ್ ತೂತಾರ ಇರು ಸತ್ಯ ಇರಗೆ ತೋಜು ಜಾತೆ ಹೆಂಗತ್ತ ತೋಜು ನೀ ಪೆರಂಗಾಯ ಆತಂದು ಪೆರಂಗಾಯ ನೆಟ್ಲು ಉಂಡು ಮಸ್ತ್ ಅಣ್ಣ ಬಾವಲಿ ಬತ್ತನ ತಿನ್ಪುಂಡೆ ತದ ಅನ್ಪನೈಕ್ ತೊಟ್ಟೆ ಅಟ್ಟೋಡತ್ತಿ ತೊಟ್ಟೆ ಕಟ್ಟಂಡ ದೊಂಬಿತ್ತುಂಡ ಬಾಡೋಣ ಮಾತ್ರ ನೀ ಮಾತ ಪೆರಂಗಾಯಿಗೂ ತೊಟ್ಟೆ ಆಟೊಂದು ಕುಲ್ಲೋಡ ಅಂಡ ಒಂಜಿ ದಿನ
ಬೇಳೆನೆ ಅವು ಇಡೀ ದಿನಲ್ಲ ತೊಟ್ಟೆ ತೊಟ್ಟೆ ಎತ್ತು ಬೋಡವು ಅವು ಫಸ್ಟ್ ಬಂದು ನಾನು ತೊಟ್ಟೆ ಮಸ್ತ್ ಬೋಡವ ಈಗ ತೊಟ್ಟೆ ಆಟುಂಡು ಇಲ್ಲಿ ಒಂದು ತೂಪವೆ ಪೆರಂಗಾಯಿ ಮತ್ತು ಒಂಜಿ ಎಪ್ಪುನಿ ಕಾಯ ಅಂಡ ಅಮ್ಮಗೆ ತಿನ್ನರ ಪುಚ್ಚಿ ಎಂಕೆ ಅರ್ನಂಡೆ ಇರೇಗೆ ಎಂಗೆ ಬುಳಿಯೋದು ಮಾತ್ರ ಇಷ್ಟ ಬೊಲಕ್ಕರ ಅಂಡ ಎಂಗೆ ಇಷ್ಟ ಆಪುನಿ ಒಂಜಿ ಕೋಳಗೈತೆ ನೋಡು ಕೊಯ್ತಾ ಇರಾಗ ಅಗ್ಗೆರಪ್ನ ಅಮ್ಮ ಕೊಯ್ಪ ಒಂಜಿ ಬುಲೇದು ಅಂತೆ ಬುಲೇದು ಮಲೆಚ್ಚಿ ಬಾ ಅಮ್ಮ ನೀರೊಂದು ದೇವಣ್ಣ ಅಮ್ಮಗೆ ಬುಳೇದು ತಿನ್ನರಾಪಜಿ ಕೂಲಿಡು ಈಗ ಪರ್ನನ್ನ ತಿನ್ನರಾಪನತ ಐಕ ಪರ್ಂದಾರಿ ಪಡಂದು ಈತೀನಿ ಅಂಡ್ ಎಂಕ್ ಆಸೆ ಆಪನ ತೂನವನೆ ಬುಲೇದಿತ್ತನ್ನ ತಿನ್ಕಂದಪ್ಪ ಹಾಂ ಬೊಕ ತೌತೆದಾದ ಮನ್ಲೆ ಉಂಡು ದೇ ಸತ್ಯ ಇಲ್ಲೇ ಅವು ಎಂಕ್ ಈರ್ನಾರು ತಿನ್ನದೈತಾನೆ ಅಟ್ಟು ಬೆತ್ತಾಗಿ ಪುರೇನೆ ನಾನೇ ಪಲ ಬರ್ತಾರೆ ಇದೇ ಗೊತ್ತೇ ಇದ್ದೀನಿ ಅಟ್ಟು ಪೆರಂಗಾಯ ಆತ ನಾನು ಸುಮಾರು ಆಗ್ತೇನೆ ಮಾತ್ರ ಅವನೈತೆ ಮೆಲ್ಲ ಮಾರ ಮುಳ್ಳುಲು ಉಂಡು ಈರೆ ನಟೆ ಓಡ ನೆಟ ಬಾರಿ ಅಪ್ಪುಜಿ ಐಟೆ ಅಲ್ಲಿ ಈರೆ ಎಣ್ಣೆರು ದುಂಬಿ ಬತ್ತು ತೂದಾಗ್ತಾನೆ ಮಾರೆ ಓಲು ಓಲು ಉಂಡು ಕಾಯಿ ಅದು ಕೊಯ್ಯೊಚ್ಚಿಂದು ರತ್ತುದೈ ನೇರ ರಂಜಿದು ಏನು ಗುರುಜಿ ಇರೇ ತೋಜಿ ನೋವು ಬೋಡೆ ಹೇಳ್ಸಿದೆ ರತ್ತು ಇಲ್ಲ ಮಿತ್ತುಂಡು ಡೋಂಟಿಡ್ ಕೊಯ್ಯಡತ್ತು ಮಿತ್ತುಂಡ ಮಿತ್ತೋಲು ದಯ್ಯೆ ಪುನೀತ್ ಮಲ್ಲ ಮಾರೆ ಅಲ್ಲಿ ಬಜ್ಜಿ ಕೊಪ್ಪಳ ಮೂರು ಉಂಡು ಬುಲೆ ಮಾತ್ರ ಕಾಯಿ ಮುಳ್ಳು ಅವಂತೆಲ್ಲ ಕೊಕ್ಕರೆ ಒಂದು ಕಾಯಿ ಬುಲೆದು ಸೋಕಾಪ್ ನಮ್ಮ ಹೋಯ್ತಾವ ಅವು ಮರತ್ತ ಉಂಡಾಯ್ತು ಮತ್ತೆ ಇರೆ ಇನ್ನೊಂದು ಮತ್ತೆ ಹೆಜ್ಜೆ ಉಂಡು ನಾಳು ತೊಟ್ಟೆ ಹಾಕ್ಲೆ ಬಾವ್ಲಿ ಅರ್ಪಣೆ ಐಟ್ ಆವಡತ್ತೆ ಅವು ಬೇತ ಜಾತಿ ಅದಿ ಪೊಡಿ ಇರೆ ಬೇತ ತೋಜು ಇಂಗತ್ತೆ ಇರೆ ಬೇತ ಅವು ಜಾಲದ ಎತ್ತೊಂಜಿ ದೈ ಮನ್ಪುಲೆ ಅವು ಅಂಡ ಸೋಕೊಂಡು ಕಸಿ ಇಂದೆಲ್ಲ ಕಸಿತ್ತ ನೆಟ್ಟೆ ಟೇಸ್ಟ್ ಉಂಡು ಟೇಸ್ಟ್ ಈ ರಾವಳಿ ಮಾರ ನೆಡೆ ಪೋಯಿನಿ ನೂರೊಂದು ಐನು ಉಪ್ಪು ಆಡ್ತೀನಿ ನೋಡು ಅಮ್ಮ ಕಾಯಿನ ಉಪ್ಪು ಆಡ್ತೀನಿ ನೋಡಿ ಇಂಚು ಬರ್ಲಿ ನಾನು ಹಿರೇ ಬಚ್ಚಿ ನಿಂತ್ಕೊಳ್ಳಿ ಉಪ್ಪು ಆಡ್ತೀನಿ ನೋಡಿ ಸೋಕಾಪಿ ಕುಕ್ಕಳು 3 ತಂಚೆ 3 ಏನ ಒಂದು ಪೆತ್ತ ತಾನೇ ಉಂಡಮ್ಮ ಸತ್ಯ ಏಪ ಕಂಜುವಾಡು ಒಂದು ವಾರನಾ ಜನ ಪಿರೋರ ಪಾಯಸ ಅನ್ಪೋಲಿ ಗುಡ್ ನ್ಯೂಸ್ ಏತು ಯಾನು ಎಂಕ ಏಪಾರ್ ದಿಂಚಿ ಕಾತೊಂದುಲ್ಲ ಯಾನು ಕಂಜಿ ಬಾಣು ಎಂಕ ಅಂಗಡಿ ಹಿಡಿದು ಪೇರ್ಕೊಣತ್ತು ಬಚ್ಚಿನ ಏತ್ ಸಾತಿ ಪೇರ್ಕೊಣತ್ತು ಬಚ್ಚು ಈ ಸರ್ತಿ ಕೊಂಡು ಕಂಜಿ ಬಾಂಡು ನಮ್ಮೆಲ್ಲ ಸಮಯ ಉಂಡತ ಪೊಣ್ಣು ಕಂಜಾಡಂದೆ ಬೇರೆ ಬೇರೆ 5 ವರ್ಷ ಬೋರಿ ഞാൻ പെരങ്ങായി തിൻപെ 3 ಉಪ್ಪು ಪಾಡ್ತಿ ನೋಡು ನಿಕ್ಲೆ ಒಂದು ಐಡಿಯಾ ಅಂತ ಅನ್ಸ್ಕೊರ ತಿನ್ನ ಅಂಚೆನೆ ಒವೇ ಒಂಜಿ ಫ್ರೂಟ್ ಇಲ್ಲ ದೆಕ್ಕತಿ ನೋಡು ಉಪ್ಪು ಬಕ್ಕ ಪೆರಂಗಾಯಿ ಎಡ್ಡಾಪು ತಿನ್ಪು ನಿಂಚೆ ಅಂತೆ
ఉప్పు వచ్చిందా పిల్లల టేస్ట్ ఆపం జాలు చెత్త ట్రై అంటే నీకులా ఉప్పు పాడుతున్నాయి బాయ్